ದಿಗಲೆ ತಂಕದ ವೀರರು ಲಟ್ಟೆಗಟ್ಟಿದ ಬಲಬಂಟೆರು ಗುತ್ತು ಗರುಡಿ ಬಾವ ಬೂಡು ಬರ್ಕೆದ ಗುರ್ಕಾರ್ಲೆಂಕುಲು ಬಂದುಲೆ ಪತ್ತು ಸೇರ್ದು ನಿಕ್ಲೆ ಮಾತ ಅರ್ತಿ ಪೀರ್ತಿಡಿ ಎತ್ಕೊಂಡು ಉಳ್ಳಾಲದ ಈ ಪುಣ್ಯ ಮಣ್ಣಗೆ ಪುಡ್ಯ ಪಾಡೊಂದು ಅಂಚನೆ ಎಂಕುಲು ನಂಬೊಂದು ಬೈದು ನಂಚಿದ್ರ ದೈವ ದೇವರನ್ನು ಮನಸ್ಸೊನ್ನೆ ಸುಗಿತೊಂದು ಮಾಡಿ ವಲಯದ ಬಂಟ ಕೂಟ ದುಂಬತ್ತೊಂದಿಲ್ಲ ಬಂದುಲೆ ತುಳುನಾಡಿನ ಪೊರ್ಲಿನ ಪಂಡೊಂದು ಪೊಂಡ ಏಳು ಇರ್ಲಿ ಏಳು ಪಗೆಲಾವು ಅಂಚಿತಿ ಪುಗಾರ್ತೆ ಪೆರ್ಮೆ ನೆಕ್ಕು ನಾಗಾರಾಧನೆ ದೈವಾರಾಧನೆ ಅಂಕ ಆಯನ ಕೋಲ ತಂಬಿಲ ನಟಿ ನೆಗತ್ತು ತೂಜುನ ಪುದರು ನಮ್ಮ ತುಳುನಾಡ್ದ ನನೊಂಜಿ ಪನ್ಪುಣ್ಣಾಂಡ ಈ ಮಣ್ಣದ ಒಂಜಿ ಮೋನೆ ತುಳುನಾಡ್ನಾಂಡ ನನೊಂಜಿ ಮೋನೆ ಬಂಟೆರು ಅಂಚಿತ್ತಿ ಪೆರ್ಮೆ ಈ ಬಂಟೆರೆಗೆ ತಾನು ಜತ್ತಿ ಕಲಟ್ ಗೆಲ್ಕೈ ಕೊನದು ಬರ್ಪುನಯೇ ಅಂಚದ ಪುನಗ ಅಂಚಿತ್ತಿ ಪೆರ್ಮೆದ ಬಂಟೆರ್ನ ಬದುಕದ ತಿರ್ಲುನು ತೆರಿಯೋಡ್ನಾಂಡ ಒಂಚೂರು ನಮ್ಮ ಪಿರಪಿಜಿಗ ಗುತ್ತುದ ಪಿರಾಕದ ನೆಂಪು ಮಾತೊಂಗ ಒಂಜಿ ಗುತ್ತುದ ಇಲ್ಲು ಆ ಇಲ್ಲನು ಒರಿ ದತ್ತದ ಯಜಮಾನಿ ಬೇರೆ ಸಾಯ್ಕೊತ್ನ ಯಜಮಾಂತಿ ಊರುಡು ಬಾರಿ ಪುದರ್ ಪೋಯ್ನ ಗುತ್ತುವು ಬೊಲ್ಪೊತ್ತಿಗೂ ಪಗೆಲು ದೇವರು ಉದಿತ್ತು ಬರ್ಪನ ಪೊರ್ತು ಗುತ್ತುದಿಲ್ಲಲು ಮಾಡ ಮಾಕಲ್ದಯನ ಮನೆ ಮುಂಚೋಗು ತುಡರು ಪೊತ್ತಾದು ಕೈ ಮುಗಿದು ಗುತ್ತು ಬೆಳಗಡು ಬಂದು ಎನ್ನುವರು ಇಲ್ಲದ ಮುತ್ತೇಸಿ ಪುಂಚುವುದು ಕುಂದಂದ ಕಟ್ಟದು ನೀರು ಮೈತದು ಮುತ್ತೇಸನ ಒರಿಯಡು ಜೋಕುಲೆಗು ಎಡ್ಡೆ ಬುದ್ಧಿ ಕೊರ್ಲೆ ಗುತ್ತು ಏಳ್ಗೆ ಆವಡು ಬಂದು ನಟ್ಟುವೆರು ತೆರಿಲಿಕ 10-100 ಜನಕ್ಕೂ ನುಪ್ಪು ಪಾಡುನ ಇಲ್ಲು ಉಂದು ಎದುರುಡುಪ್ಪುನು ಕಂಬುಲದ ಬಾಕ್ಯಾರು ಉಂದುವೆ ಈ ಗುತ್ತುದ ಶಕ್ತಿ ಹಾ ಏನೇ ಬಿಸು ಪರ್ಪ ದೈವದ ಮಳೆ ಮಂಚೌದ ಎದುರು ಬಿಸು ಕಣಿದೀದು ಬುಲೆ ಭಾಗ್ಯ ಎಡ್ಡೆ ಆವಡು ಬಂದು ನಟ್ಟುವೆರು ಕೊಡಿಯಾಡಿಟ್ಟು ದೈವೊಳೆನ ಸಿರಿ ನರ್ತನ ಗಕ್ಕರದ ಸೇವೆನ ನಿನ್ನ ಅಭಯದ ನುಡಿತವ ಮೈಮೆನ ಕೇನುನವೆ ನಮ ಭಾಗ್ಯೋನ ಜೀಟಿಗೆದ ಬುಲ್ಪುಗೆ ಸತ್ಯುಲೆನ ಸಿಂಗಾರಗೆ ಸಿರಿ ಮುಡಿತ ಮಲ್ಲಿಗೆ ಕಡ್ಸಲೆದ ಮೆನ್ಕಾಟಿಗೆ ನಂಬಿನ ಜನಮಂದೆಗೆ ಇಂಬುದ ಪನಿ ಬರ್ಸಗೆ ಸತ್ಯುದ ತುಡರ್ಗೆ ತುಳುನಾಡೆ ಬೊಲ್ಪಾತು ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಳು ಕೊಡಿಯಾಡಿಟ್ಟು ದೈವೊಳೆನ ಸಿರಿ ನರ್ತನ ಗಕ್ಕರದ ಸೇವೆನ ನಿನ್ನ ಅಭಯದ ನುಡಿತವ ಮೈಮೆನ ಕೇನುನವೆ ನಮ ಭಾಗ್ಯೋನ ಜೀಟಿಗೆದ ಬುಲ್ಪುಗೆ ಸತ್ಯುಲೆನ ಸಿಂಗಾರಗೆ ಸಿರಿ ಮುಡಿತ ಮಲ್ಲಿಗೆ ಕಡ್ಸಲೆದ ಮೆನ್ಕಾಟಿಗೆ ನಂಬಿನ ಜನಮಂದೆಗೆ ಇಂಬುದ ಪನಿ ಬರ್ಸಗೆ ಸತ್ಯುದ ತುಡರ್ಗೆ ತುಳುನಾಡೆ ಬೊಲ್ಪಾತು ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಳು ಆದ ಪಾಕವರ್ಸಾಂಡಲ ಗುತ್ತುದ ಆ ಕೇರಿದ ಮಗಕ್ಕೆ ಜೋಕುಲಿ ಚೆನ್ನ ಎತ್ತೈತಂಡು ಹಾ
గుత్తుద యోగ భాగ్య పొണ്ണುబాల పుట్టుడు எனக்கு 14ನೇ ಆಮೆ ಕರಿದು ತೊಟ್ಟಿಲು ಸಿಂಗರ್ತದು ಮುತ್ತೇಸಿ ಪೊಂಜೋಲು ಬಾಲಪಗತದು ಪೇರು ಕೊರ್ದು ಮಾನವೊಂದುಲೆಡ್ತುಲೆ ತೊಟ್ಟಿಲು ಮಾನವೇ ಬಾಲೆ ಸೇಂಕಾಡ ನರಳಾಡ ಓ ಎನ್ನ ಸೇಲೆ ಜೋ ಜೋ ತಟ್ಟದಿ ನಿಟ್ಟೇಲು ಜಾರದು ಇತ್ತೆ ತೊಟ್ಟಿಲು ತಟ್ಟದು ಜೆತ್ತಿನ ಪಾಂತೆ ಅಟ್ಟದ ಗುಟ್ಟುನು ತೂಪಾನ ಒಂತೆ ದಟ್ಟಿಡು ಗಟ್ಟಿಡು ಬುಲಿಪಾಡ ಮುತ್ತೆ ಜೋ ಜೋ ಬೇನೆದ ಬಂಜಿಗ್ ಅರಿನಿ ದೀಪೆ ಆನೆದ ಕುದುರೆದ ಪುದರ್ದು ತುರಿಪೆ ಮೋನೆಗ್ ಗರ್ಗದ ಕೊಡಿಮೈ ಬರೆಪೆ ಬಾನದ ಬುಲ್ಲಿಯೇ ಕತೆಗೇನು ಪನ್ಪೆ ಜೋ ಜೋ ಇಲ್ಲದಿಂಜುನ ಪುಣ್ಯದ ದೀಪ ಈ ಎನ್ನ ದುಃಖದ ಬಂಗೋನು ಜಾಪ ಕಾಯಿದೆ ಮನಸ್ಸಿಗೆ ತಂಪೂನು ಕನಪ ಮಾಯಿದೆ ಪೋಂಡೆನ್ನ ಮಾತಲ ಪಾಪ ಜೋ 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 ಬಂದುಲೆ ನಮ್ಮ ಹಿರಿಯಾಕುಲು ನಡತ್ ಬತ್ತನ ಸಾದಿಡು ಅವೇತೋ ಅರ್ಥೊಂಡು ಅವೇತೋ ಸತ್ಯಂಡು ಹಾ ಪಲ್ಲಿಕ ಇನಿ ಗುತ್ತುದಿಲ್ಲಲು ಕೆಬಿ ಕುತ್ತುನ ಆಚಾರಿನ ಲಿಪುಡಾದು ಬಾಲೆಗ್ ಕಜಂಬು ಮಂತೊಂದುಲ್ಲೆರು ಅಂದು ಇನಿ ಗುತ್ತುದಿಲ್ಲಲು ಕಜಂಬುಗೆ ಕೆಬಿಕ್ ಕೇನೊಡತೆ ಐಕ ಪಲುಂದುಲ್ಲೆ ಗುತ್ತುದಿಲ್ಲಲು ಇನಿ ಕಜಂಬುದ ಗೌಚಿ ಕಾಲುಡು ಪೇಂಟೆ ಪರವೂರು ಪನ್ಪಿ ಬದುಕುಗು ಬದಲಾ ಕಂಡಲ ದುಂಬುದ ಆಚಾರ ವಿಚಾರ ಮರಪುಲಕೆಚ್ಚಿ ಓ ಗುತ್ತುದಿಲ್ಲಲು ಬಾಲೆ ಪುಟ್ಟಿನ ಕುಸಿಟ್ಟು ಗುತ್ತುದ ಬಾಕ್ಯಾರ್ ಕಂಡುಡು ಊರ್ದ ಪೊಣ್ಣುಲ್ಲ ನಲ್ಲಿಕೆ ಉಂಡಿಗೆ ಒಂದ ಕುಂದ್ಲುಲೆ ಇತ್ತ ಬರಪೆ ನಲ್ಲಿಕೆ ತೂದು
ಬಿದೆ ಗುಮಿಸುಂದು ಕಮ್ಮೆನ ಪಸಿರಿಂದು ಊರೂರ್ ಮೇಡನನ ಗುಮಿಸುಂದು ಕಮ್ಮೆನ ಪಸಿರಿಂದು ಊರೂರ್ ಮೇಡನನ ಬಿದೆ ಗುಮಿಸುಂದು ಕಮ್ಮೆನ ಪಸಿರಿಂದು ಊರೂರ್ ಮೇಡನನ ಗುಮಿಸುಂದು ಕಮ್ಮೆನ ಪಸಿರಿಂದು ಊರೂರ್ ಮೇಡನನ தும்முத காலோடு ಹುಲ್ಲೆಕ್ಕು ಲಕ್ಕಿಲೆಕ್ಕು ಪಟ್ಟು ಪರಕ್ಕೆ ಪಣೊಂದಿತ್ತೇನೆ ಐಕ್ಯ ಸರಿಯಾದ ದೈವ ದೇವರು ಅನುಗ್ರಹನ ಮಾಡ್ಕೊಂಡಿದ್ದೇನೆ ಭಾಗವಹಿಸೋದು ಬಾಲೆ ಆವಂಡನ ಗುತ್ತುದ ಯಜಮಾನಿ ಗುತ್ತುಡು ಒಂಜಿ ಬಾಲ್ಯದ ಸೊರಕ್ಕೇಂಡ ಅಪ್ಪೆಗೆ ದೇವಿ ಮಹಾತ್ಮೆ ಆಟಗೊಬ್ಬವೆ ಬಂದು ಪರಕ್ಕೆ ಪಂಡರು ವರ್ಷ ಮಗುರೊಡ್ಡ ತುಂಬು ಗುತ್ತುಡು ಬಾಲ್ಯದ ಸೊರಕೇಂಡು ಸಂಸಾರಡು ತೆಗುಲೊಡಾಯಿ ತೆಗುಲೆ ತೆಗುಲ್ದು ಹಂಚ ಇನಿ ಪಂಡಿ ಪರಕ್ಕೆ ಬೂಟೊಂದಿಲ್ಲೇರು ಆದರೂ ಮಾತನಾಡಿದುವೇನೆ ಎನ್ನುತ್ತ ನೋಡಿದನು ಪಾಡಿದನು ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ದೇವಿಯೇ
ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ನೋಡಿದನು ಪಾಡಿದನು ಜಯ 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 ಒಂಜಿ ಉದಾರ್ಮೆ ನಮ್ಮ ತುಳುನಾಡು ಐಟು ಒಂಜಿ ಕಮ್ಮುಲದ ಕೋರಿ ಪೂಕರೆ ಪಾಡುನು ಏರು ಬಂಟೆ ಜಪ್ಪು ಅಂದ್ ಏನೇ ಭಾಗ್ಯಾರ್ ಕಂಡುಡು ಪೂಕರೆ ಪಾಡುನ ದಿನ ಆನೆ ಒಂಜಿ ಕಾಲುಡು ಅಂಚಿತಿ ಕಂಡಗು ಅಮ್ಮೆ ಸೂತಿಗೆ ದಕ್ಕಲು ಜತ್ತಿರಂದಾಂಡ ಗಲ್ಲಿಗೆ ದೊಲೈ ಎಡ್ಡೆಂತನ ಉಚ್ಚು ಬತ್ತದ ದೃಷ್ಟಾಂತ ತೋಜ ಹೊಂದಿತ್ತಲು ಸಂಕಪಾಲೆ ಕುರುಂಟು ಇತ್ತೊಂದಿತ್ತಲು ಆನೆ ಬಾರಿ ಕಂಡ ಪೂಕರೆ ಕಂಡ ಬಾರಿ ಕಂಬುಲ ಪೂಕರೆ ಕಂಬುಲ ಜೋಡು ಕರೆ ಕಂಬುಲ ಒಂಟಿ ಕರೆ ಕಂಬುಲ ಎತ್ತಲು ಇತ್ತೆ ಆಯ್ನ ನೆಂಪು ಮತ್ತನ ಪುರ್ತು ತೂಲೆ ಮದ್ರೆ ಆತನ ಪೂಕರೆ ಕಂಬುಲದ ಕೋರಿ ಆನ ಆನೆ ಕಟ್ತೀರಿ ಕುಮಾರ ಆನೆದ ಬಿಂದೆ ಕೊರಿಯರೆ ಕುದುರೆ ಕಟ್ತೀರಿ ಕುಮಾರ ಕುದುರೆದ ಬಿಂದೆ ಕೊರಿಯರ ಒಂಟೆ ಕಟ್ತೀರಿ ಕುಮಾರ ಒಂಟೆದ ಬಿಂದೆ ಕೊರಿಯರ ಒಂಟೆರ ನಾಗಣಿ ಪೊಡು ನಾಗಣಿ ಪೊಡು ನಾಗಣಿ ಪೊಡು ಇರುವಂಟೆ ಜಪ್ಪೋಡು ಮಾಯಗೊಂಜಿ ದೈವಬೋಡು ದೈವಗೊಂಜಿ ಸಾಯಬೋಡು ಸಾಯಗೊಂಜಿ ಗಂಧಬೋಡು ಬಂಡರ ಏರಿಯ ಏರಿಯ ಕುಮಾರ ಏರ್ಲೆತ್ತರಿ ಏರು ಬಂಡರ ಆನ ಇರುವಂಟೆ ಜಪ್ಪೋಡು ನಾಗನಿ ಕೊಡು ದೈವಗು ನಾಗಣಿ ಪೊಡು ಎರುವಂಟೆ ಜಪ್ಪೋಡು ಕಂಬಲ ಗೊಂಜಿ ಗುತ್ತು ಗುತ್ತು ಗೊಂಜಿ ಬಂಡೆ ಬಂಡ ಗೊಂಜಿ ಬಾವ ಬಾವ ಗೊಂಜಿ ಬುರ್ಕೆ ಎಂದು ಬಂಡು ಬಂದು ಬಂದರೆ ಅಲ್ಲೆಲ್ಲಿ ನಾಗಣಿ ಪೊಡು ನಾಗಣಿ ಪೊಡು ಅಲ್ಲೆಲ್ಲಿ ಇನಿ ದಾಂತೆ ಆತನ ನಂಬಲ್ಗೆಲೆಡು ಒಂಜಿ ಕುಟುಂಬಡು ಆಪುನಂಚಿತನ ಅರ್ಸಯ ಅನೆ ಗುತ್ತುದಿಲ್ಲಲು ಐನೋರ್ಸೊಗರ ಧರ್ಮನೆಮ ನಡಾವಡಿ ಉರ್ಸೊರ್ಸ ಅರ್ಸಯ ಬೊಕ್ಕ ಭೋಗ ತಂಬಿಲ ಆ ಒಂದಿತ್ತಂಡು ಇನಿ ಗುತ್ತುದಿಲ್ಲಲು ವೆಂಕಟರಮಣ ದೇವನ್ನ ಬಲತ್ತದ ದೈವ ಕೆಂಚಿ ರಾಯನ ಅರ್ಸಯದ ನುಡಿ ಕೇನುನ ತೂಪುನ ಪೊರ್ತುವುದು
ಮಾತ ತೂಯ ನಮ ಅರ್ಸಯ ಆಯಿ ಬೊಕ್ಕ ಆವುಡಾಯಿ ಭೋಗ ತಂಬಿಲ ಆತ ಜತೆ ಅಂದ್ ಒಂದಿತ್ತೆ ಅರ್ಸಯರ್ದು ಬೊಕ್ಕದ ಭೋಗ ತಂಬಿಲದ ಪೊಟ್ಟು ಕಾಲಾದಿರ್ದು ಕಾಲಾದಿ ಆಪಿನಂಚಿನ ಸೇವೆ ಇನಿಕಾನಗ ಈ ಸಂಸಾರದ ಕೆಳಗಿದ ಅದನ ಓದಿ ತಮ್ಮಿಲ ಮಲ್ಪೊಳಗಿನ ಯೋಗ ಭಾಗ್ಯ ಬರ್ತದೆ ನನ್ನ ದುಂಬುಗಳ ಈ ಕುಟುಂಬನ ಎಡ್ಡ ಮಲ್ತು ಕಾಪಾಡಿದುಕೊಂಡು ಪ್ರಾರ್ಥನೆ ಮಲ್ತೊಂಡೆ ಇನಿ ನಮ್ಮ ಅಪ್ಪನೆ ನೇತ್ರಾವತಿನ ತಿರುಗವೇರೆ ಕಂಬುಲನ್ನು ಉಂಟವೇರೆ ಮೂಢನಂಬಿಕೆದ ದೈವ ಕಟ್ಲೆನೆ ಬದಲಾವಣೆ ಮಲ್ಪೆರೆ ಐಕ್ಯ ನಮ್ಮ ಒತ್ತಟ್ಟಾದ ಉಂಟೊಡು ಬೊಲ್ದು ಕುಂಟದ ರಾಜನೀತಿ ಬುಟ್ಟ ಜನಸೇವಕರ ವಿರುದ್ಧ ಕೈದೆರ್ಪೊಡು ಭೂಗತ ಜಗತ್ತದ ಲೋಕ ಮುಟ್ಟ ನಮ್ಮ ಕುಲ್ಲ ಕಾರ್ಬಾರಿ ಏಡು ಮುಟ್ಟಂದಿ ತಪ್ಪುಚ್ಚಿ ಬಂಟೆ ಮನ್ಪಂದಿ ಬೇಲೆಚ್ಚಿ ಅಂದೆ ಸತ್ಯದ ಸಿರಿ ಅಗಲಿ ಮನ್ಸನ್ನೆ ವೀರದೇವ ಪೂಂಜೆ ಕಯ್ಯಾರ ಕಿಂಜನ್ನರೈ ಐಶ್ವರ್ಯ ಏರುಮುಟ್ಟ ಇನಿ ವಾ ಪುದರಡಲ ಜಾಗೆ ಇಚ್ಚಂದಿನ ಬಂಟೆರಿಚ್ಚೇರಿ ಸತ್ಯ ಇನಿಕೆ ಬಂಟೆ ಉಯ ಕ್ಷೇತ್ರಡು ಬಟ್ಟಲಿಗೆ ಬೂರ್ದಿನ ಎತ್ತಿ ಸತ್ಯ ಮಂಡ ತಲತಲಾಂತರದ ಜಾಗೆ ಕಲೆ ಒಂದು ಗಲಿಗೆ ದೊಲೈ ಕೈತತ್ತೆ ಬೋಣದಲ್ಲ ಬುಲ್ತು ಕುಲ್ಲುಚಿ ಕಲ್ಲು ದಕ್ಕಿದೆ ಬದಲಾದೆ ಕೈಟಿತ್ತಿನ ಬನವನು ಕೊನದು ರಾತ್ರಿ ಬಗೆಲು ಬೆಂದೆ ಇನಿಕೆ ಕ್ಷೇತ್ರಡಿತ್ತೆಂದಾಂಡ ಆಯನ ಆಸ್ತಿನೇ ಆಯನೇ ಮಲ್ತಿನೇ ಈ ಮಾಣಿ ವಲಯದ ಮಲ್ತಿನ ಕೂಟಡೆ ಒಟ್ಟಿಗೆ 21 ವರ್ಷದ ಪ್ರಾಯಸ್ಥರು ಮುಟ್ಟ ಈ ಕೂಟಡು ಸೇರಿದಿನೋ ಮಲ್ಲ ಗೆಲಮೆನ ಬಂಟರ ಸಂಘ ಉಳ್ಳಾಲ ವಲಯ ರಿಜಿಸ್ಟರ್ಡ್ ಮಕ್ಕಳೆಲ್ಲ ಒತ್ತು ಸೇರಿಗೆದ ಈ ಬೆಳಮೆನದ ಗೆಲಮೆನಡಿ ಅವಕಾಶ ಕೊರ್ನೆಕ ನಿಕಲೆಗೆ ಉಡಲು ಬಿಂಜಿನ ಸೊಲ್ಮೆ ಸಂದೈತ ಮಲ್ತೊಂದು ಮಲ್ತನಂಚಿನ ಕಲಾವಿದಡಿ ಅವೇತೋ ತಪ್ಪೊಳಿತಿರಂದಾಂಡ ಮಾಪು ನಟ್ಟೊಂದು ಈ ಕಲಾವಿದರಿಗೆ ನನಾತಿ ಎಡ್ಡೆಪ್ಪದ ಸಾಧಿನ ಬೆಳಗಾಳಿ ಪಂಪನಂಚಿನ ಮಲ್ಲ ಪಾತ್ರನ ಚಾವಡಿದ ಮಿತ್ತರ್ಬದಿಯೊಂದಲ್ಲ ಕುದ್ದಾರದ ಸತ್ಯ ಕೊರಗಜ್ಜನ ಆಶೀರ್ವಾದ ಉಳ್ಳಾಲದ ವಲಯ ಗುಪ್ಪಡಿ ಈ ಕಲಾವಿದರ ಗುಪ್ಪಡು ಬಂದ್ಪುಣಂಜಿನ ಪಾತ್ರದೊಟ್ಟಿಗೂ ಈ ಲೇಸನ ಮಲ್ಪನ ಅವಕಾಶ ಮಲ್ತುಕೊರ್ನಕಲು ಪ್ರಫುಲ್ಲ ರೈ ಮಾಣಿ ಅವೇ ಒಟ್ಟಿಗೂ ಜಗನ್ನಾಥ ಚೌಟ ಮೇರ್ನ ಸಹಕಾರಡು ಎಂಕಲು ಮಾತ ಸೇರೊಂದು ಒಟ್ಟು ಸೇರಿಗಡ ಮಲ್ತದ ಒಂಜಿ ಪಾತ್ರ ಸತ್ಯ ಮಿತ್ರರೇ ಒರಿ ಬಂಟೆ ಸೈವೆ ಏಪಗಲ ಪಾರಯೇ ಒರಿ ಬಂಟೆ ಸೈವೆ ಏಪಗಲ ಸೋಪಯೇ ತಲಪಾಡಿ ಗುತ್ತು ಮಾನಾದಿಗೆನ ಸಲ್ಲಿಕೆ ಮಂತೊಂದುಲ್ಲೇರು ಪೊರ್ಲ ಗಂಟದ ಪಂತಡ್ ಪಾಲ್ದೆತ್ತೊಂದು ಉಳ್ಳಾಲ ಬಂಟರ ಸಂಘದ ಎಲ್ಲೇಸಡ್ ಪೊರ್ಲುನದ ಜಾಯರ್ ಸೊಲ್ಮೆಲು